డాన్స్ పాడిన కార్యక్రమ ఉంటుంది ఫ్రెండ్లో లెన్స్ వాడర్ ప్లీజ్ సరే సరే నీకు లెన్స్ పడుతుంది ತಪಸ್ಸು ಒಂಜಿ ಒಳಿತ್ನ ಎನ್ನ ಉಪ್ಪು ಹಾಳನ್ನು ವಿಷ ಕೊಡೋನು ಏ ವಿಷ ಒಂದೊಂಜಿ ಬಿನ್ನು ಬಾಡ್ಗೆನಾ ನಿಂಕ್ಲೆ ನಿಂಗೆ ಗೊತ್ತಿಲ್ಲ ಎಂತ ಪಾಡಂಡ ಬಿನ್ನು ಬಾಡ್ಗೆನಾ ಪಾಡು ಒಂಜಿ ಎಕ್ಸ್ಟ್ರಾ ಉಂಡ ಮೈಟ್ ಒಂಜಿ ಮುಂದೆ ಎಕ್ಸ್ಟ್ರಾ ಇಪ್ಪುಣ ಬಿನ್ನುకు ಬಸ್ ಬರ್ತದೆ ಅಮ್ಮನ ಒಂಜಿ ಪಾರಿ ತಿತ್ನ ಐಗಳು ಎಕ್ಸ್ಟ್ರಾ ಪಾರ್ ತಿತ್ತೇರು ಸಾರಿಕೆ ನೋಡು ಇದ್ದಿಮ್ಮ ಒಂಜಿ ಎಕ್ಸ್ಟ್ರಾ ಇದ್ದಿಮ್ಮ ಒಂದೊಂಜಿ ಇಪ್ಪು ಪಾಡೋಡ ನಿಂಗೆ ಪಾಡ ವಿನಿಷ್ನ ಲೆನ್ಸ್ ಅಮ್ಮರ್ತೆ A few moments later.